ತುಳುವಪ್ಪನ ಜೋಕುಲೆ ಎನ್ನ ಮೋಕ್ಯದ ಬಂದುಲೆ ಪಿರಾಕಡ್ದೆ ನಾಗಭೂಮಿಂದು ಪುದರ ಪಡೆದು ಪಂಚವರ್ಣದ ಪಂಚುಲಿ ಬಚ್ಚಿರೆದು ಸಮನಾಯಿನ ಪೊರ್ಲು ಪೊಲಿಕೆದ ದೈವದೇವರನ ನಿಲೆಯಾಯಿನ ಕೋಲ ಕಂಬುಳ ತಾಳಮದ್ದಲಿದ ಐಸಿರ ದಿಂಜಿನ ಇಡೀ ದೇಸುಡಿ ವಿಶಿಷ್ಟ ಸಂಸ್ಕೃತಿನ ಮೆರೆಪಿನ ನಾಡಿಂದು ಪುಗರ್ತೆ ಪಡೆಯಿನ ಮಣ್ಣೆ ನಮ್ಮ ಈ ತುಳು ರಾಜ್ಯ. ಈ ಅಪ್ಪನ ಮಟ್ಟಿಲಿಡು ಪುಟ್ಟು ಬಳತದು ನಮ್ಮ ಸಂಸ್ಕೃತಿದ ಅಪ್ಪೆ ಪೇರಿನ ಪರ್ದು ಬಳತಿನ ಧನ್ಯರೇ ನಮ್ಮ ತುಳುವಪ್ಪೆ ಜೋಕುಲು. ಸಾರ ಸಾರ ವರ್ಷೊಡ್ದು ಈ ವಿಶಿಷ್ಟ ಸಂಸ್ಕೃತಿ ಭಾಷೆನ ಒರಿತೊಂದು ಕಾತೊಂದು ಆಚರಿತೊಂದು ಬತ್ತಿನ ನಮ್ಮ ಪೆರಿಯಾಕಲು ಈ ಸಂಸ್ಕೃತಿನ ನಮ್ಮ ಕೈಪಗತ್ತಿದ ಅಕುಲು ಕಣ್ಣಮದೆ ಆಯೇರು ಆಂಡ ಇತ್ತೆದ ಈ ಪೊರ್ತುಡು ಹೊಸ ಪೀಳಿಗೆದ ಜನಮಂದಿಗೆ ನಮ್ಮ ಪಿರಾಕದ ಸಂಸ್ಕೃತಿಲು ಮಾತ ಬಡ್ಡು ಬಡ್ಡಾದ ತೋಜಿದು ಪಿದಾಯದ ಸಂಸ್ಕೃತಿದ ಮೆನ್ಕಾಟಿಗೆಗೆ ಮರ್ಲಾನಾಗ ಅಪ್ಪೆ ಬೇರೆ ಕೈಪೇಂದು ತೋಜಿನಾಗ ನಮ್ಮ ಸಂಸ್ಕೃತಿದ ಆಚಾರ ವಿಚಾರಲು ಮಸ್ಕಾಯರ ಸುರುವಾಣೆ ಮದೆಯ ಒಂದು ಬರ್ತದೆ ಇಂಚಿತ್ತಿ ಪೊರ್ತುಡು ಈ ಬಗ್ಗೆ ಮಸ್ತ್ ಆಲೋಚನೆ ಮಲ್ತಿನ ನಮ್ಮ ಪಿರಿಯಾಕಲು ಅವೇತೋ ರೀತಿ ಈ ನಮ್ಮ ಸಂಸ್ಕೃತಿದ ಕರೆಜನನು ಒರಿಪಾಯರೆ ಪುಣೆಯರು ಅವೇತೋ ಕಜ್ಜಲಿನ ಬೆಂದೇರು ಈ ಮಲ್ಲ ಬೇಲೆಗುಳೊಟ್ಟಿಗೆ ತನ್ಕಾಪುನ ಚಲಿತ ಸೇವೆ ಮಲ್ಪೆರೆಂದೆ ಪುಟ್ಟಿನ ಒಂಜಿ ಎಲ್ಲಿಯ ಸಂಘಟನೆನೇ ನಮ್ಮ ತುಳುನಾಡ ತುಡರು. ನಮ್ಮ ತುಳು ಸಂಸ್ಕೃತಿ ಪರತಿರಿ ಪರಪೋಕುನು ನನ್ನ ದುಂಬುದ ತಲೆಮಾರುಗಳ ಊಟ ಓಡು ಕಣ್ಣಮದ ಆ ಒಂದು ಪುನಃ ಅವೇತೋ ಆಚರಣೆಲು ಗೊಬ್ಬುಲು ಕಳ್ಳೆ ಸಂಸ್ಕೃತಿ ದಂಚಿ ಯುವ ಪೀಳಿಗೆ ಹೊರ ಪಿರತಿರ್ಗದ ತೂಪಿಲಕ ಮಲ್ಪೊಡು ಪಂಪಿ ಉಮೇದೆಡು ಎಲ್ಲ ಪ್ರಾಯದ ಜೋಕುಲೆ ಒಟ್ಟು ಸೇರೊಂದು ಕಟ್ಟಿನ ಈ ಸಂಘಟನೆಗೆ ಇತ್ತೆ ವರ್ಷದಿಂಜಿನ ಸಂಭ್ರಮ. ಜೋಕುಲಿನ ಉಮೇದೆನು ತಿರ್ಲೆಯಜ್ಜಾಂದಿನ ಮರಳುಗೊಪ್ಪುಂದು ಬರಿಕ ಒಂದಾವಂದೆ ಬರಿಡುಂತುದು ಬೆರಿಸಾಯ ಕೊರಿನ ಮಲ್ಲ ಮನಸ್ಸದ ಪೆರಿಯಾಕುಲು ಅವೇತೋ ಜನ ಇಂಚಿತ್ತಿ ಬೆರಿಸಾಯೋಡ್ದಾತ್ರ ಧೈರ್ಯಡು ದುಂಬು ಬತ್ತಿನ ತುಳುನಾಡ ತುಡರು ತನ್ನ ಎಲ್ಲಿಯ ಬೊಲ್ಪುನು ತೀರ್ನಾದ ಜಾಗಿಗೆ ಪಸರಿದು ಮಲ್ತಿನ ಕೆಲ ಪ್ರಯತ್ನಡು ಇಂಚವುಲ್ಲ. ತನ್ನ ಕಡೀಲ ಪ್ರಯತ್ನಡು ತುಳುನಾಡದ ಪಿರಾಕದ ಪುಣ್ಯ ಬೆರ್ಮಿನ ದೆತ್ತು ಪತ್ತಿನ ಪುಣ್ಯದ ಕತೆ ತುಳುನಾಡ ಸಿರಿನ ಕರಿನ ಚೌತಿ ಪರ್ಬೊಗು ಕಂಕನಾಡಿದ ಗಣಪತಿ ಪರ್ಬೊದ ಮತ್ತರ್ಮೆಡು ಗೊಬ್ಬು ತೋಜಾದೆ ಜನಮಂದ್ಯದ ಪುಗಾರ್ತೆ ಪಡೆದೆಂಡೆ. ಈ ಪೊರ್ಲುದ ಪ್ರದರ್ಶನನು ತೂಯಿನ ಕೆಲವು ಎಡ್ಡೆ ಮನಸ್ಸದ ಕಲಾಪೋಷಕರು ಕೋಡಿಕಲದ ಕುರುವಂಬ ದೇವಸ್ಥಾನ, ತುಳು ಸಾಹಿತ್ಯ ಅಕಾಡೆಮಿದ ಬೆರಿಸಾಯುಡು ಕರಾವಳಿ ಉತ್ಸವ, ಚಿಲಿಪಿ ಶಾರದಾ ಮಂಟಪ, ಅಳಕೆ ಶ್ರೀ ನಾಗಬ್ರಹ್ಮಸ್ಥಾನಡು, ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಅಂಚನೆ ಅತ್ತಾವರ ಬಾಬುಗುಡ್ಡೆದ ಬಬ್ಬುಸ್ವಾಮಿನ ಕಾರ್ಣಿಕದ ಕ್ಷೇತ್ರಲೆಡೆ ಪೊರ್ಲ ಕಂಠದ ಪ್ರದರ್ಶನ ಕೊರ್ದು ಜನಮಂದ್ಯದ ಪುಗರ್ತೆ ಪಡೆದಿದೆ. ಈ ಕಾರ್ಯಕ್ರಮಗಳನ್ನು ಕೊರಿಯರೆಗೆ ನಮ್ಮೊಟ್ಟಿಗೆ ಬೆರಿಸಾಯಗು ಉಂತುದು ಆಶೀರ್ವಾದ ಮಲ್ತಿನ ಮಲ್ಲ ಮನಸ್ಸಿದ ಮಹನೀಯರು ಅವೇತೋ ಜನಕುಲು ಅಕ್ಲೆನ ಆಶೀರ್ವಾದ ಇಜ್ಜಿಂದಾಂಡ ನಮ್ಮ ದಾಲ ಕಜ್ಜಬೆನಿಯರ ಸಾಧ್ಯನೇ ಇಜ್ಜಾಂಡೆ ಆದಿಡೆ ಎಟ್ಟೆ ಮದಿಪುದ ಆಶೀರ್ವಾದ ಕೊರ್ದು ಬೆರಿಗೊಟ್ಟಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರೆ ರಾಯಿನ ಮಾಮಲ್ಲ ವಿದ್ವಾಂಸೆ ಶ್ರೀಯುತ ದಯಾನಂದ ಕತ್ತಲ್ ಸಾರ್ ಅಂಚನೆ ನಾಟಕವು ತನ್ನ ಇಂಪುದ ಸ್ವರ ಮಾತ್ರ ಅತ್ತಂದೆ ಬೋಡಾಯಿನ ಸಲಹೆ ಸೂಚನೆ ಕೊರ್ದು ಸಾಕಾರ ಕೊರಿನ ಶ್ರೀಮತಿ ಮಂಜುಳಾ ಶೆಟ್ಟಿ, ದೇಕಿದ ಸ್ವರ ಕೊರ್ನ ಶ್ರೀಯುತ ದೀಪಕ್ ಶೆಟ್ಟಿ ಬಾಮಂಜೂರ್, ರವೀಂದ್ರನಾಥ ಶೆಟ್ಟಿ, ಕವಿತಾ ಪಕ್ಕಳ, ಶ್ರೀಮತಿ ಶ್ರೀಲತಾ ನಾಗರಾಜ್ ಮಾತ್ರ ಅತ್ತಂದೆ ಅವೇತೋ ಕಲೆ ಸಂಸ್ಕೃತಿದ ಮಿತ್ತದ ಅಭಿಮಾನಿಗಳು ನಮ್ಮನ್ನು ಪ್ರೋತ್ಸಾಹ ಮಾಡುತ್ತದೆ. ನಮ್ಮ ಕಾರ್ಯಕ್ರಮದ ಯಶಸ್ಸದ ಪಿರಾವುದ ಮಾಮಲ್ಲ ಶಕ್ತಿ ಪಂಡ ನಮ್ಮ ನಾಟಕದ ನಿರ್ದೇಶಕರಾಯಿನ ಶ್ರೀಯುತ ನಾಗೇಶ್ ಸಾಲಿಯನ್, ಮಾಮಲ್ಲ ನಟೆ ಅಂಚನೆ ನಿರ್ದೇಶಕರಾಯಿನ ಪೆರಿಯಾರ ನಾಗೇಶ್ ಸಾಲಿಯಾನ್ರೆನ ಬೆರಿಸಾಯ ನಂಕ ಮಾಮಲ್ಲ ರಕ್ಷೆ ಬೊಕ್ಕ ನಮ್ಮನ್ನು ಈ ಮಟ್ಟಕ್ಕೂ ಯಶಸ್ವಿಯಾಪಿಲೆಕ್ಕ ಸಹಾಯ ಮಲ್ತಿನ ಕುಡೂರಿ ಬಂದು ತಾಂತ್ರಿಕ ಪರಿಣಿತಿದ ಶ್ರೀಯುತ ಕೌಶಿಕ್ ಗರೋಡಿ, ನಾಟಕವು ಪರಿಣಾಮಕಾರಿಯಾಯಿನ ಸಂಗೀತ ಬೊಕ ಬುಲ್ಪು ಕೊರಿನಾರು ಉತ್ಸಾಹಿ ಜವನಿಯೇ ಕೌಶಿಕ್ ಮಾತ್ರ ಅತ್ತಂದೆ ನಮ್ಮ ತಂಡದ ಜೋಕುಲೆಗು ಪೊರ್ಲುದ ನೃತ್ಯ ಕಲ್ಪಾದ ಗೊಬ್ಬಾಯಿನ ಕುಮಾರಿ ರಕ್ಷಾ ಸತೀಶ್, ಕುಡ್ಲದ ಕುದರುಪೋಯಿನ ಡಾನ್ಸ್ ತಂಡ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋಗಳ ಉಡಲದಿಂಜಿನ ಸೊಲ್ಮೆದು ಎಂಕ್ಲೆನ ನಾಟಕ ಅಂಚನೆ ನೃತ್ಯ ಮೆತ್ತರ್ಮೆದ ಮಿತ್ತು ಪೊರ್ಲುಡು ಮೂಡು ಬರೋಡಾಂಡ ಪಾತ್ರಧಾರಿಲು ಪಾತ್ರನೇ ಆಗ ತೋಜಡಾಯಿನವು ಮಸ್ತ್ ಅಗತ್ಯ.
ಈ ನಿಲೇಟ್ ದುತ್ತೈತ ಅಂಚನೆ ಮೇಕಪ್ ಸಾಕಾರ ಕೊರ್ದು ಪಾತ್ರಗಳಿಗೆ ಜೀವ ದಿಂಜಾದ ಕಾರ್ಯಕ್ರಮಕ್ಕಲೇನು ಗೆಂದಾದ ಕೊರಿನ ಎಕ್ಸ್ಪ್ರೆಷನ್ ಆರ್ಟ್ದ ಶ್ರೀಯುತ ಈಶ್ವರ ಕೋಡಿಕಲ್ ಬೊಕ್ಕ ಪ್ರಸಾದನ ತಜ್ಞೆ ವಿಘ್ನೇಶ್ ಬೋಳೂರ್ ಮೆಕ್ಲೆಗ್ಲ ಉಡಲು ದಿಂಜಿ ಸೊಲ್ಮೇಲು. ಇಡೀ ಕಾರ್ಯಕ್ರಮ ಪರಿಣಾಮಕಾರಿಯಾದ ಗೆಂದು ಬರೋಡಾಂಡ ಮಾಮಲ್ಲ ಕಾರಣ ಐತ ವೇದಿಕೆದ ಪಿರಾವದ ಬೇಲೆ ಮಲ್ಪುನ ಪ್ರಯತ್ನ ಬೊಕ್ಕ ಶ್ರಮ ಅಂಚಿತ್ತಿನ ಬೇಲೆ ಪೊರ್ಲುಡು ಮಲ್ತದು ತಂಡನು ಗೆಂದಾದ ಕೊರಿನ ಮಾತ ದೋಸ್ತಿಲೆಗ್ಲ ಸೊಲ್ಮೇಲು. ನಮ್ಮ ನಾಟಕದ ಯಶಸ್ಸಿಗೆ ಮಲ್ಲ ಕಾರಣ ಐತ ಸ್ವರದ ರೆಕಾರ್ಡಿಂಗ್. ಈ ಕಾರ್ಯವು ತನ್ನ ಸ್ವಂತ ಸ್ವರನು ನಮ್ಮ ಸಂಭಾಷಣೆಗೆ ಕೊಡ್ದು ಪೊರ್ಲು ದಿಂಜಾಯಿನ ರೇಡಿಯೋ ಸಾರಂಗದ ಆರ್ಜಿ ಶ್ರೀಯುತ ಅಭಿಷೇಕ್ ಶೆಟ್ರೆಗ್ಲ ಅಂಚನೆ ಇಡೀ ರೇಡಿಯೋ ಸಾರಂಗದ ಬಂಧುಲೆಗ್ಲ ಉಡಲು ದಿಂಜಿ ಸೊಲ್ಮೇಲು. ನಮ್ಮ ಸಂಘಟನೆ ನಾಟಕ ನೃತ್ಯ ಪ್ರದರ್ಶನ ಮಾತ್ರ ಅತ್ತಂದೆ ತುಳು ಭಾಷೆದ ಬುಳೆಚ್ಚಿಲೆಗು ಬೋಡಾದು ತುಳು ಲಿಪಿ ಕಲ್ಪುಲೆ ಕಲ್ಪಾಲೆ ಪನ್ಪಿ ಕಾರ್ಯಕ್ರಮನು ಕೊರೋನಾ ಲಾಕ್ಡೌನ್ದ ಪೊರ್ತುಡು ಆನ್ಲೈನ್ ನಡಪಾದು ನಮ್ಮ ತಂಡದ ಸುಮಾರು 16 ಸದಸ್ಯರು ಇನಿತ ದಿನಕ್ಕೂ ಸರಾಗಿಡು ತುಳು ಅಕ್ಷರಲೇನು ಬರೆಪಿನ ಅಂಚನೆ ಓದುನಾದು ಆತೇರು. ಅವತ್ತಾಂದೆ ನಮ್ಮ ಸಂಘಟನೆದ ಸದಸ್ಯರು ಕಟೀಲ್ದಪ್ಪನ ಬ್ರಹ್ಮಕಲಶೋತ್ಸವದ ಪೊರ್ತುಡು ಅವಳು ಸ್ವಯಂ ಸೇವಕರಾದ ಬೆಂದದು ಅಪ್ಪನ ಸೇವೆ ಮಲ್ತದು ಆಶೀರ್ವಾದ ಪಡೆಯುವಂದ. ನನದುಂಬುಗುಲ ತುಳು ಸಂಸ್ಕೃತಿ ಭಾಷೆ ಆಚರಣೆಲಿನ ಹೊಸ ಪೀಳಿಗೆಗೆ ನೆನಪು ಪುಟ್ಟಾದೆ ಒರಿತು ಬುಳೆಪಾವನ ಕಜ್ಜುಡು ಕಿನ್ಯ ಸೇವೆ ಮಲ್ಪೆರೆ ಎಂಕ್ಲೆನ ತಂಡುಗು ಶಕ್ತಿ ಬರಡು ಆಶೀರ್ವಾದ ಮಲ್ಪುಲೆ ಪಂಡದು ತರ ತಗ್ಗಾದು ಬೆರಿ ಬಗ್ಗಾದು ನಡ್ಕೊಂಡು ಜೈ ತುಳುನಾಡು.